ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಇನ್ನಿತುಲ ಈ ಒಂಜಿ ಸ್ಕೂಟಿದ ದಾನೆ ಆತನ ಪಂಡ ಐಡ್ಲಿಂಗ್ ಚೂರು ಜಾಸ್ತಿ ಆತಂಡು ಐನ ಎಂಕಲ ಇನ್ನು ಸೆಟ್ಟು ಅಂತಂದಿಲ್ಲ. ಐನು ರಿಪೇರಿ ಮಂತದ್ದು ಸರಿ ಮಂತಂದಿಲ್ಲ. ಅವು ಎಂಚ ಮನ್ಪಡ ನಿಗ್ಲೆ ತೊಯ್ಪವೆ ಪಂಡ ನಿಗ್ಲು ಇಂಚ ಆಕ್ಸಿಲೇಟರ್ ಕೊರ್ನಾಗ ಈ ಪಿರೋದ ಟಯರ್ ಉಂಡತ್ತ ಅವು ಆಟೋಮೆಟಿಕ್ ಆದ ಐನ ಆತೆ ತಿರ್ಗುಣೆ ಅವು ಇಂಚನೆ ತಿರ್ಗೊಂದು ಪುಣು. ಸೊ ಐಕೊಂಜಿ ಉಲಾಯ್ಡೊಂಜಿ ಐನೊಂಜಿ ಎಲ್ಲಿ ಒಂಜಿ ಪಾರ್ಟ್ ಉಂಡು ಐಕ್ ಚೂರು ಆಯಿಲ್ ಪಾಡ್ದನಾಗ ಸರಿ ಆಪುಂಡು. ಸೊ ಅಂಚ ಎಂಕಲೈತೆ ಐನು ಎಂಕಲ್ನೆ ಇಲ್ಲದಾಗಲೇ ಸೇರಿದು ಏನ ಮೆಗ್ಗಿಲ್ಲ ಸೇರಿದ ಕದ್ದು ಅನ್ನಲ್ಲ ಇತ್ತದಲೆ ಇತ ಎಂಕಲಂದು ಬಂತು ಇರ್ತಾ ಇಲ್ಲ ಅವು ಐನ ಈ ರೀತಿ ತಿರ್ಗುಣದಿಲ್ಲ ಇಂಚ ತಿರ್ಗುಣತ್ತ ಅವು ಒಂಜಿ ಎಲ್ಲಿ ಒಂಜಿ ಫಾಲ್ಟ್ ಉಂಡಿದೆ. ಗ್ಯಾರೇಜಿಗೆ ಬೋಡ ಬಂದಿಗ್ಲೇ ಇವರು ಕಂಡಬಟ್ಟೆ ಪೈಸಾ ಅನ್ಪೇರು ಐಕೆ ನಮ್ಮ ಐನು ಎಂಚ ಸೆಟ್ ಅನ್ನ ನಮ್ಮ ತೂಕ ತುಳೈತೆ ಸ್ಪೋನರ್ ಬರೋದು ಎತ್ತದ ಎಂಕಲ ಐನಿಗೆ ಕದ್ದನ ಏರ್ಪಡಲ್ಲ. ಓಕೆ ಬುಕ್ಕ ನಮ್ಮ ತೂಕ ಎಂಚವರ ಮನ್ಪಣದು ಇತ್ತದಲೆ ಎಂಕಲ ಇಂದೇನು ಸ್ಕ್ರೂ ಪೂರ ದೆಪ್ಪಿರ ಶುರು ಬಂತದ ಈ ಗಾಡಿದ. ಈ ರೀತಿ ಇಂದನ ಬ್ಯಾಕ್ ಇನ್ನೊಂದೇನು ಫ್ರಂಟ್ ಉಡುತ್ತಿನ ಈ ಬಾಡಿ ಉಂಟದ ಐನು ಪೂರ ದೆಪ್ಪುಡು ಐನು ದೆತ್ತಿ ಬುಕ್ಕ ಐನ ಇಂಜಿನ್ ಎಂಕ್ಲೆಗೆ ತೀರ್ದಿಕೊಂಡು ಓಳು ಪೂರ ದಾಯ್ತುರ ಫಾಲ್ಟ್ ಉಂಡು. ಸೊ ಅವರ ಕಲ್ತನಂಜನ ಆಪಣ ಎಂಕ್ಲೆ ಸೊ ಆ ಒಂಜಿ ಕೆಲಸನ ಎಂಕಲ ಮಲ್ತೊಂದಿಲ್ಲ. ಈ ರೀತಿ ಮೂಡ ರಡ್ಡು ಮೂಜಿ ನೆಟ್ಟು ಪುಂಡತ ಐನು ಪೂರ ದೆಪ್ಪೊಡು ಪಂಡ ನಮಕೊಂದೇನು ಸರಿ ಮಣಿಪಿರ ನಮ್ಮಟ್ಟ ಟೂಲ್ಸ್ ಬೋಡು ಅಂಚನ ನಮಕು ಆರ ಮಾಡು ಮಣಿಪಿರ ಆಪುಂಡು. ಬಟ್ ಗ್ಯಾರೇಜ್ ರೆಂಡಾಗಲಿನ ಪ್ರತಿ ಒಂಜಿ ದೆಕ್ಕ ಟೂಲ್ಸ್ ಉಪ್ಪುಂಡು ನಮಕು ಅದಕ್ಕೆ ಸಂಬಂಧಪಟ್ಟ ಫೋನ್ ಅರೌಡ್ ಪೂರ ಕರೆಕ್ಟ್ ಅದು ತಿಕ್ಕಂಡ ಕರೆಕ್ಟ್ ಅದು ರಿಮೂವ್ ಮಣಿಪಿರ ಆಪುಂಡು. ಇಜ್ಜಿನ ಚೂರು ಬಂಗ ಆಪುಂಡು. ಮತ್ತೆ ಆ ಒಂಜಿ ಕೆಲಸನ ಮಂತೊಂದಿಲ್ಲ ಎಂಕಲ ಪಂಡ ಐನು ದೆಪ್ಪಂದೆ ದೆಪ್ಪಡಂಗ ಭಾರಿ ಟೈಟ್ ಆದುಪ್ಪುಂಡು ಅವು. ಸೊ ಆ ಒಂಜಿ ಕೆಲಸನ ಎಂಕಲ ಮಂತದ್ದು ನನ್ನದಾಯ್ತು ಮನ್ಪಕಂಡ ಪ್ರತಿ ಒಂಜಿ ಸ್ಕ್ರೂಲ ದೆತ್ತಿ ಬುಕ್ಕ ಐನ ಉಲಾಯ್ದ ಇಂಜಿನ್ ಎಂಚುಂಡು ಏನು ತೊಯ್ಪವೆ ತೊಳೈತೆ ಆ ಒಂಜಿ ಕೆಲಸ ಆವಡು. ಸ್ಕ್ರೂ ಪೂರ ಎಂಕಲ ರಿಮೂವ್ ಮಂತದ ಆತಂಡು ನನ್ನ ಅಂತನ ಸೀಟ್ನ ಈ ರೀತಿ ಲಕ್ಕ ಆವಡು ತುಳೆ ಇಂಚ ಲಕ್ಕಯ ಲಕ್ಕದನ ತುಳೆದಿತ್ತ ಇಂಜಿನ್ದ ಉಲಾಡಿ ಏತ್ ಮಣ್ಣುಂಡು ತುಳೆಗೆ ಡಸ್ಟ್ ಉಂಡು ಸುಮಾರು ಇಂಚಿನ ಪೂರ ಸಂಭವ ಆತಂಡು ಪಂಡ ದೆಕ್ಕ ತುಲೆಗೆ ಆಗಲೇ ಒಂಜಿ ಸೆರಿಗೆನಿಗೆ ಆಗ್ತದೆ ಜಾಯಿಂಟ್ ಅಂತಾರೆ ಅಂದೇ ಸಂಭವ. ಸೊ ಐನು ನಮಕು ಜಸ್ಟ್ ಅವರ ಚೆಕ್ ಮಾಡ್ಬಿಡಾವಣು ತೊಲೆ ಸ್ಕೂಟಿದ ಇಂಜಿನ್ ತುಲೆ ಐತೆ ಸ್ಟಾರ್ಟು ಅಂತೆ ತೂನಾಗದುಲಗೆ ಆ ಟಯರ್ ಅಂಚ ತಿರ್ಗುಣವೆ ಅವ ಅಂಚ ತಿರುಗಿರ ಬಲ್ಲಿ ಸೊ ಅದಕ್ಕೋಸ್ಕರ ಐನು ಚೂರು ಐತಲ್ಲ ಒಂಜಿ ಸಂಭವ ಮನ್ಪಡಾಬುಡು. ತೋಂದುಲ್ಲ ರಥ ಐತೆ ಈ ಒಂಜಿ ರೀತಿ ಮುಗ್ಳು ಈ ರೀತಿ ಸೆರ್ಗೆ ಕಟ್ಟಿದ್ದೀರಿ ಇಂದನೆ ಜಸ್ಟ್ ಎಂಕಲ ರಿಮೂವ್ ಮಲ್ತದು ಹೊರ ಟೆಸ್ಟ್ ಅನ್ಪುವ ಎಂಚ ಆಪಣದು ಆ ಒಂಜಿ ಕೆಲಸನ ಮಂತೊಂದುಲ್ಲೇರು. ಎಂಕಲ ಐನು ಆಫ್ ಅನ್ಪಡ ಇತ್ತದಲ್ಲ ಗಾಡಿ ಆಫ್ ಮಂತದ ಇತ್ತೆ ಆಗ್ಲೇ ಕಟ್ಟದು ದೀನಂಚಿನ ಸೆರಿಗೆನೆ ಇಂದು ಏನೋ ಗ್ಯಾರೇಜ್ದಾಗ್ಲಿಂಚ ಮಂತದನೆ. ಸೊ ಐನು ಎಂಕಲ ಐನು ರಿಮೂವ್ ಮಲ್ತದಲ್ಲ. ಸೊ ಇತ್ತೆ ಈ ರೀತಿ ರಿಮೂವ್ ಮಲ್ತದ್ದು ತುಡೆ ಈ ರೀತಿ ಸೋಕಡೆ ರಿಮೂವ್ ಮಲ್ತೊಂದುಲ್ಲೇರು ಪಂಡ ಎಲ್ಲಿ ಒಂಜಿ ಪ್ರಾಬ್ಲಮ್ ಉಳ್ಳೇನೆ. ಬಟ್ ಗ್ಯಾರೇಜಿಗೆ ಪೋಣದಿಗ್ಲೇ ಕಂಡಬಟ್ಟೆ ಪೈಸೆ ಬಂದ್ಬೇರು. ಸೊ ಎಂಕಲ ಕೈದು ಎಂಚ ಆಪಣಂದು ತೂಪುನಂಜಿ ರಿಪೇರಿ ಆಪಣ ಅಂದು ಚೋಕ್ ಹೋಯ್ತಂದುಲ್ಲ ಇಂದಲೇ ಇಂದನೆ ಹೋಯ್ತಾನಾಗ ತುಲೆ ಟಯರ್ ತುಲೆ ಎಂಚ ತಿರ್ಗುಡುದಿಲ್ಲ ಇಂಚ ತಿರುಗಿರ ಬಲ್ಲಿ ತುಲೆ ಅವೇ ಒಂಜಿ ಮಲ್ಲ ಪ್ರಾಬ್ಲಮ್ ಉಳ್ಳೇನೆ ಚೋಕ್ ಹೋಯ್ತನಾಗ ಆ ರೀತಿ ಆಪುಡು ಐನಿತ್ತೆ ಒಂಜಿ ಸೆಟ್ ಮಾಡ್ಬಿಡಾಪುಡು. అట్లా తిప్పుకున్నాను
తర్వాత ఈ ಒಂಜಿ ಸಂಭವನೆ ಎಂಕ್ಲ ನೆಟ್ಟೊಂಜಿ ಸ್ಪ್ರಿಂಗ್ ಉಳ್ಳೇನೆ ಈ ಸ್ಪ್ರಿಂಗ್ ಚೂರು ವಯಲು ಉಂಡೇನು తర్వాత ఈ ಒಂಜಿ ಪೈಪ್ ಉಳ್ಳೇನ ಐಕ್ ಮುರಣ ಇಂದು ಪಾಡ್ನೆತ ವಯಲ್ ಪಾಡ್ನೆತ ಸೆರಿಗಿನ ಪೂರ ಬಿಚ್ಚಗೆ ಸೆರಿಗಿನ ಬಿಚ್ಚದೆ ಪಕ್ಕ ಬಣ್ಣ ಕಟ್ಟಗ ಬೋರ್ಡ್ ಇದೆಲ್ಲ ತೆರಿಗಿನ ಪೂರ ಇಂಕ್ಲ ರಿಮೂವ್ ಅಂತ ಸೊ ಐನ ಉಲಾಯಿಗೆ ಐನ ಉಲಾಯ್ಡ್ ಒಂಜಿ ಹೋಲ್ಸ್ ಉಪ್ಪುಂಡು ಸೊ ಐಕ್ ಕರೆಕ್ಟ್ ಅದು ಸೆಟ್ ಆವಡು ಸೆಟ್ ಆಗಿಬೇಕ ಈ ಥ್ರೆಡ್ನ ಪಾಡು ಅತ್ತೆ ಐಕೊಂಜಿ ಚೂರು ವಯಲ್ ವಾಡ್ದು ತೂಕಣ ಹಾಂ ದೆಕ್ಕ ಅವು ಕೆಲವು ಒಂದು ಅಪ್ಪನಾಗ ಚೂರೆ ಈ ರೀತಿ ಎಲ್ಲೆಡೆ ಇಂಕ್ಲ ಒಂದು ಮಂತೊಂದಿಲ್ಲ ಫೋನ್ ಆಗ್ತಾನೆ ತುಲೈತೆ ಈ ರೀತಿಯ ಒಂಜಿ ಚೂರು ಎಂಕ್ಲ ಆಯಿಲ್ ಪಾಡ್ದು ಒಂದು ಮಲ್ತ ಸೊ ಸ್ಪ್ರಿಂಗ್ ಸ್ವಲ್ಪ ಲೂಸ್ ಆಯ್ರಗೋಸ್ಕರ ಸೊ ಐನಿತೆ ನಮ್ಮ ಚೂರು ಪಾಡ್ದೆ ನನ್ನ ಮತ್ತೆ ಉಲಾಯಿಗೆ ಬರ ಐನಿ ಕನೆಕ್ಟ್ ಅನ್ಪುಗ ಯಾವಾಗ ಎಂಚ ತೋಜಿಂದುಕ ಇಂತ ತುಲೆ ಐನ ಉಲಾಯ್ಡ್ ಒಂಜಿ ಎಲ್ಲಿ ವಾಲ್ಸ್ ಉಂಡು ಈಗ ಕರೆಕ್ಟ್ ಅದವು ಸೆಟ್ ಆವಡು ಈ ರೀತಿ അതിന് ത്രെഡിന് പാർത്ത് ഇന്ന് മൽപ്പെടും ಇತ್ತದೆಲ್ಲ ಆಲ್ರೆಡಿ ನಾವು ಇಂಕ್ಲ ಟೈಟ್ ಮಂತದ ಸೊ ಇತ್ತೆ ಏನು ಸ್ಟಾರ್ಟ್ ಅಂತಂದಿಲ್ಲ ಎಂಚ ಅವನದಕ್ಕ ಎಂಚ ಆ್ಯಕ್ಷನ್ ಬರ್ಬಿಡೋದು ತುಳು ಐತೆ ಸ್ಟಾರ್ಟ್ ಮಾಡ್ತಾ ಇತ್ತಂಗಳ ಚೋಕು ಇಪ್ಪುವ ಇತ್ತಲೆ ಚೋಕು ಇತ್ತನಾಗ ಆ ಒಂದು ಆ್ಯಕ್ಷನ್ ಇದ್ದಿತ್ತಲೆ ಇತ್ತೆ ಚೋಕು ಇತ್ತದ ಅಲ್ಲ ಇತ್ತಲೆ ಆ್ಯಕ್ಷನ್ ಕಮ್ಮಿ ಆಣಿತೆ ಇತ್ತದಲೆ ಪಂಡ ಐತೆ ನೆನತೆ ಜಸ್ಟ್ ಎಂಕ್ಲಿಗೆ ಅಂದುಲ್ಲ ಏನೇ ನೆನ ಆ ಒಂಜಿ ಸೌಂಡ್ ಬರ್ಪಣೆಂಚ ಅಂದ್ರೆ ಐದು ಚೂರು ಕಮ್ಮಿ ಅನ್ಕೊಡು ಅಪ್ಪಳು ಐಡ್ಲಿಂಗ್ ಚೂರು ಜಾಸ್ತಿ ಉಂಡು ಐನ್ ಚೂರು ಎಂಕ್ಲ ಅಡ್ಜಸ್ಟ್ ಅನ್ನೋದಿಲ್ಲ ತುಲೆ ಈ ರೀತಿ ಇವೆಲ್ಲ ಅಡ್ಜಸ್ಟ್ ಅಂದ್ಬಿಡು ಚೂರೆ ಕಮ್ಮಿ ಬಂತನಂಚನೆ ನಿಕ್ಲೆ ಸೌಂಡ್ ಕಮ್ಮಿ ಕಮ್ಮಿ ಬರೋದುಂಡು ತುಲೆ ಈ ರೀತಿ ಇರ್ತಾರೆ ಅಡ್ಡೆ ಜನವು ಭಯಂಕರ ರೇಸ್ ಆಗ್ದು ಇತ್ತದೊಳಗೆ ಟೈರ್ ಐತೆ ಆತ ತಿರುಗುಜಿ ಇದು ಕರೆಕ್ಟ್ ಅದು ಎಂದುಂಡು ಇತ್ತದ ಬ್ರೇಕ್ ಪತ್ತಬೇನೆ ಇಂತ ಬ್ರೇಕ್ ಪತ್ತದೊಳಗೆ ಐತೆ ಅವು ಆತ ಎಂದು ಆಪಜಿ ತುಳೆ ಇದು ಚೋಕೋರ್ ವೈಪೇನು ಚೋಕು ಇತ್ತಿಲ್ಲದಲ್ಲ ಆ ಒಂಜಿ ದಲ ಅದಕ್ಕೆ ಒಂದು ಬರ್ಪುಜಿ
ಫ್ರೆಂಡ್ಸ್ ಇತ್ತೆ ಫೈನಲ್ ಆದ ಎಂಕ್ಲ ಪೂರ ಸೆಟ್ ಆಂಡ್ ಸೊ ಇತ್ತವರ ಸ್ಟಾರ್ಟ್ ಮಂತದ್ದು ಬೈಕ್ ಮೈನ್ ಪ್ರಾಬ್ಲಮ್ ಇತ್ತು ಈ ಪಿರೋದ ಟೈರ್ ಉಂಡತ ಈ ಟೈರ್ ಒಟ್ಟೆ ಸ್ಟಾರ್ಟ್ ಆಯ್ನಾಗ ಐನಾತೆ ತಿರ್ಗೊಂದುತ್ತನೆ ಐನಂಚೂರು ಎಂಕ್ಲ ಚಕ್ ಮಂತನೆ ಸೊ ಇತ್ತವು ಕರೆಕ್ಟ್ ಅದು ಸೆಟ್ ಆಂಡ್ ಇತ್ತದಲ್ಲ ಇದು ಬ್ರೇಕ್ ಬತ್ತನದಲ್ಲಿಗೆ ಕರೆಕ್ಟ್ ಅದು ಉಂಟು ಲೈಕ್ ಈ ರೀತಿ ಕರೆಕ್ಟ್ ಅದು ಇತ್ತೆ ಉಂಟು ಸೊ ನನ್ನೊಂದಿನ ಪೂರ ಎಂಕ್ಲ ಕವರ್ ಪಾಡ್ಪ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪಲೆ ನನ್ನ ತುಲೆ ಐನ ಎಂಕ್ಲ ಓಪನ್ ಮಂತ್ ನಂಚಿನ ದೆತ್ತ ಸೀಟ್ ನಿತ ಪಾಡ್ಪ ಎಂಕ್ಲ ಲೈಕ್ ಪಾಡ್ದು ಬೈಕ್ ಎಂಚೊತ್ತು ಅಂಚನೆ ಸೆಟ್ ಮಂತಿಪೈತೆ ಸೊ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೂವ ನನ್ನ ತಂದಿನ ಪೂರ ಈ ರೀತಿ ಸೆಟ್ ಮನ್ಪಡಾಪುಂಡು ಪೂರ ಅವಳುಗಳು ಓ ಪೂರ ಸ್ಕ್ರೂ ಉಂಡು ಐಕೆ ಕರೆಕ್ಟ್ ಅದು ಪಾಡಾಪುಂಡು ಇಲ್ಲ ಪ್ರತಿ ಒಂಜಿ ಎಲ್ಲ ಐಕೆ ಸೆಟ್ ಅಂತ ದೀವಡಾಪುಂಡು ಅವು ದೆತ್ತ ರಡ್ಡು ಆಯ್ತಾ ತುಲೆ ಇತ್ತೆ ಎಂಚ ಐನ ದೆತ್ತ ಆ ರೀತಿ ಎಂಕ್ಲ ಐನು ಪೂರ ಸೆಟ್ ಮಂತೀಪ ತುಳತೆ ಕರೆಕ್ಟ್ ಆದ ಎಂಕ್ಲ ಸೆಟ್ ಮಂತ